ಓ ಬೇತೆ ಒಂಜಾತ್ ಊರುಡ್ಲ ಈ ಬಸವಡ ಪೋದೈತ ಬಸವಣ್ಣ ಕೆಬಿಟ್ಟ ಪನ್ಪುನ ಆ ಬಸವಡ ಕೆಬಿಟ್ಟ ಪಂಡ ನಾವು ದೇವರಿಗೆ ಎತ್ತುಂಡು ಒಂದು ಪನ್ಪುನ ಒಂಜಿ ಪಾತೆರೆ ಆ ನಂಬಿಕೆಲು ಒಂದು ಮಾತ ಅಂದ್ ನಮ್ಮ ಇರ್ ಪನ್ಲೆಕನೆ ಏನು ಮಾತ ಕೇನೊಂದು ಬೈದಾನೆ. ಇತ್ತೆ ಬಸವನ ಎಂಚ ಆಯ್ಕೆ ಮನ್ಪುನ ಎಂಚ ಅಂದ್ ತೀರು ಪಂಡರ್ ಒಂಜಾತ್ ದೈವಲೆಗ್ ಅದನ್ನ ದೇವಸ್ಥಾನ ಆ ಬಸವನ ಮತೋದುಪ್ಪ ಬಸವನ ಬುಡ್ದುಪ್ಪುವೆರ್ ಅಂದ ಈ ಬಸವನ ಇಂಚಿತ್ತನ ಒಂಜಿ ಬಸವನೇ ಕೊನತದ ಈ ದೈವಗ್ ಈ ದೈವದ ಸಾನಡ್ ಅತನ ಈ ದೈವದ ಸಾನದ ಏನು ನಮ್ಮ ಕುಟ್ಯಾಡ್ ದಿಂಜಾವತ್ತ ಈ ಬಸವನ ಆಯ್ಕೆ ಎಂಚ ಮನ್ಪುನಿ ಇಂದ್. ಇದು ಬಸವನ ಪಂಡ ಇರೆಗ್ ತುಲೆ ಇರೆಗ್ ಒಂಜಿ ಗೋವುನು ನಮ್ಮ ಓಲ ಒಂಜಿ ಸಿದ್ಧಗಟ್ಟ ವಿಶ್ವನಾಥ ಶೆಟ್ಟರು ಒಂಜಿ ಬಾರಿ ಶೋಕು ವರ್ಣಿಸಿದ್ದಾರೆ. ಮುಖದಲ್ಲಿ ವಿಷ್ಣುವನ್ನು, ಕಣ್ಣುಗಳಲ್ಲಿ ಮುಖದಲ್ಲಿ ಬ್ರಹ್ಮನನ್ನು, ಕಣ್ಣುಗಳಲ್ಲಿ ವಿಷ್ಣುವನ್ನು, ಕೋಡುಗಳಲ್ಲಿ ಸೂರ್ಯಚಂದ್ರನನ್ನು, ಕುತ್ತಿ ಕೊರಳಲ್ಲಿ ರುದ್ರನನ್ನು, ರೋಮ ರೋಮಗಳಲ್ಲಿ ಮುಕ್ಕೋಟಿ ದೇವತೆಗಳನ್ನು, ಬಾಲದಲ್ಲಿ ಸರ್ಪಸಂಕುಲವನ್ನು, 4 ಪಾದಗಳಲ್ಲಿ 4 ವೇದವನ್ನು, 4 ಗೊರಸುಗಳಲ್ಲಿ ಅಷ್ಟ ದಿಕ್ಪಾಲಕರನ್ನು, ಕೆಚ್ಚಲಲ್ಲಿ ಅಮೃತವನ್ನು. ಇರೆಗೆ ಒಂಜಿ ಗೋವುಂದು ಪಂಡಿಪೇಟಿಗೆ ನಮ್ಮ ಒಂಜಿ ಭಾರಿ ಸುಲಭ ಅತ್ಯಂತ ಒಂಜಿ ಗೌರವಾನ್ವಿತ ವಿಚಾರ. ಅಂಚಿನ ವಿಶೇಷವಾಯಿನಂಚಿನ ಗೋವುದ ಉಲಾಯಿಲ ಒಂಜಿ ಗರ್ಭೋಡು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ತಲಿ ಪಿದೈ ಬರ್ಪುಂಡು ಅವಿ ಬಸವೆ. ಆ ಬಸವನ ಒಂಜಿ ಲಕ್ಷೋಡು ಒಂಜಿ ಸಾವಿರ ಕಟ್ಲೆ ಆಯ್ಕೆ ಆದನಗ ಆ ಬಸವನಂಗೆ ಇಂಚ ಲಕ್ಷಣ ಬೋಡು ಅಂತ ಕೇರ್ನಗ ಆ ಲಕ್ಷಣ ಬಸವ ಇಂಚ ಅಂತ, ಆ ಲಕ್ಷಣ. ಲಕ್ಷಣದ ಆ ಬಸವನ ಕೆಬಿ ಮಲ್ಲೆಪ್ಪೋಡು, ಭುಜ ಎತ್ತರ ಬೋಡು, ತರೆ ದಿರ್ತದು ಬೋಡು, ಬೊಕ್ಕ ಇರೆಗ್ ಇರೆಗ್ ಒಂಜಿ ಐಟು ಕೆಲವು ಸರ್ತಿ ಮೈರೆ ಮಂಗಲೆ ಬೊಲ್ಲೋನಿ ಇಂಚ ಮತ್ತೆ ಬೇತೆ ಬೇತೆ ಅಂದ್ ಅಂದ್ ಬೇತೆ ಬೇತೆ ಬಣ್ಣಾಡ್, ಉಪ್ಪುಂಡು. ಬಣ್ಣಾಡ್, ಅಂದ್. ಕೂಡ ಇಂಚಿನ ಒಂಜಿ ಒಂಜಿ ಮನುಷ್ಯನ ಒಂಜಿ ಅವು ರಾಜಾಂಗನ ಒಂಜಿ ರಾಜ ಲೆಕ್ಕ ಅವು ತೂನಗನೆ ನಂಗೆ ಐನು ಅವು ರಾಜ ತೂನಗನೆ ಗಂಭೀರ ಇರೆಗ್ ಅನ್ಪ, ಐನು. ಐನು ತೂನ ಒಂಜಿ 10 ಕಂಜಿದ ಜೋಕು ನೆತ್ತ ಬಾಲೆ ಕಂಜಿದ ಎದುರು ಐನು ದೀನಂದಾಂಡ ಅವಿರೆಗಿಂಚ ನಮ್ಮ ಐನು ಪ್ರಾರ್ಥನೆ ಐಕ್ ದುಂಬು ನಮ್ಮ ಪೋದು ದೈವದ ಕಟ್ಟಿನೇ ಮೊಡ್ಲ ಉಜ್ಜಾಲ್ ದಲ್ಪದ ಪ್ರಾರ್ಥನೆ ಮನ್ಪೋಡು. ಇಂಚಿಂಚಿನ ಅರಸುಗು ಎಂಕ್ಲೆಗ್ ಇಂಚಿಂಚಿನ ಒಂಜಿ ಬಸವೆ ಆವಡು ಅತನ ಬಸವೆ ಇತ್ತು ನಾವು ಮರಣ ಪಡ್ತಾನೆ ಪೊಸತ್ತಾವಡು ಪ್ರಾರ್ಥನೆ ಮನ್ಪುನಾಗ ಅಂಚಿನ ದೈವಡು ಕೆಲವು ಸರ್ತಿ ಇಂಚಿನಗಿಂತ ದೈವದ ಅಪ್ಪನೆ ಆಪುನು. ನಿಕ್ಲು ದುಂಬು ಪೋಲೆ ಪಿರವ್ರದ್ದು ಎದುರು ಪಿರವ್ರದ್ದು ಯಾನುಲ್ಲೆ ಎಂಕ ಆಪುನೇನು ಯಾನು ಬೋಡಾಪುನೇನು ಯಾನು ನಿನ್ನ ಗರ್ಭೋಡು ಯಾನು ಸುಟಿತು ದೀತೆ ನಿಕ್ಲು ಪೋಯಿನ ಅಲ್ಪ ಯಾನ ಇನ್ನು ತೋಜಾದ ಕೊರ್ಪೆ ಅಂದ್ ಪನ್ನಾಗನೆ ನಂಗೆ ಒಂಜಿ ಸೂಚನೆ ಬರ್ಪುಂಡು. ಇಂಚಿನ ಜಾಗೆಡು ಒಂಜಿ ಉಂಡುಗೆ ಇಂಚಿನ ಜಾಗೆಡು ಒಂಜಿ ಉಂಡುಗೆ ಇಂದು ಬಸವನ ಭಾರಿ ಮಾತು. ಅಂಚೆ ಇರೆಗ್ ಆ ಬಸವನ ಅಂಚಿತ್ತನ ಒಂಜಿ ಲಕ್ಷಣ ಬಿಡು. ಅಂಚೆ ಕೆಲವು ಸರ್ತಿ ಬಸವ ಓ ಬಲ್ಲಿಂದಲ ಉಂಡು. ಹ್ಮ್ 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 ವಾ ಬಸವೇ ಬಲ್ಲಿಯಿಂದಲ ಬಸವೆತ್ತು ಇತ ಇರೆಗ್ ಇತ ಇರೆಗ್ ಐಟು ಕೆಲವು ಸರ್ತಿ ಇರೆಗ್ ಇಂದುಲೆ ಈ ಸುಲಿನ ಮತ ಬಾರಿ ತೋಡು ಈ ಐಟ್ ಅರಣೆ ಸುಲಿಂದ ಉಪ್ಪುಂಡು ಬೊಕ್ಕ ಇರಿ ಬೇಡಿ ಸುಲಿಂದ ಉಪ್ಪುಂಡು. ಆ ಬೇಡಿ ಸುಲಿ ಇತ್ತದು ಓಲಾಂಡಲ ಅಂದ್ ಮನುಷ್ಯರ ಮನುಷ್ಯರ ತರ ಎಟ್ಲ ಒಂಜಿ ಸುಳಿ ಉಪ್ಪುಂಡು. ಸುಲಿ ಉಪ್ಪುಂಡು. ಅಂಚನೆ. ಅಂಚೆ ಬೇಡಿ ಸುಲಿ ಬೊಕ್ಕ ಇರೆಗ್ ಐದು ಕುಂಟಿಲು ಸಿಡಿಪತ್ತ ಇರೆಗ್ ಜೊಂಕೆ ಸುಲಿ ಇಂಚಿನ ಮಾತ ಒಂಜಿ ಸುಲಿಕುಲು ಐನು ಮಾತ ನಮ್ಮ ಐನು ಕಂಪ್ಲೀಟ್ ಐನು ಸರಿ ತೂದು ಐಟ್ ಬೊಕ್ಕ ಈ ಬಸವನ ಆಯ್ಕೆ ಉಂಟು. ಹ್ಮ್ ಹ್ಮ್ ಅವು ತೂನಗನೆ ನಂಗೆ ಐಕ್ ಗೊತ್ತಾಪುಂಡು. ಐಕ್ ಪುದರ್ ದೀಟಿ ಪೆಟ್ಟಿಗೆ ಬೊಕ್ಕ ಅವು ಈತೆ ಸಮಯ ಅವು ನಿಜವಾಯಿ ನಾಯ್ಕ ಇಂದಾಪುನು ಬೊಕ್ಕ ಐಕ್ ಆರಕ್ಕಿದ ಕ್ರಮಕ್ಕಲು ಮಾತ ಬೇತೆ ಉಪ್ಪು.